ಮಾತ ಮಲ್ಪೊಡತ್ತ ಅಂಚ ಮಸ್ತ್ ಸಪೋರ್ಟ್ ಮಲ್ತೇರು ಐಕ್. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಇನಿ ಇಂಕಲು ಮಾಡದಲ್ಪ ಒಂಜಿ ಬ್ಯಾಕಿಗೆ ಬೈದೆ ನನ್ನನ ಬೊಡದಿನ ಬ್ಯಾಕೆ ನಾ ಬಾಬಿನ. ಸೊ ಇನ್ನ ಮೆಗ್ಗೆಲ ಉಳ್ಳೆ ಮೂಲು ಅಬೈ ಬಂದು ಹಾಯ್ ಸರಿ. ಹಾಯ್. ಸೊ ಇಂದೇನ ಮೆಗ್ಗೆ ಅಂಚ ಯಾನ್ ಕಂಟೆಂಟ್ ಮನ್ಪರಿಂಗ್ ಟೈಮ್ ಇಜ್ಜಂಡ್ ಬಟ್ ಮೂಲ್ ಬತ್ತದನಗ ಫ್ಯಾಮಿಲಿ ದಕ್ಲು ಮಾತ ಪಂಡೆ ಇಂಕಲ್ ಒಂಜಿ ಕಂಟೆಂಟ್ ಮಲ್ತಿಜ್ಜಾತ ನಿಕ್ಕೊಂಜಿ ಎಡ್ಡೆ ಕಂಟೆಂಟ್ ಇತ್ತು ವ್ಲಾಗ್ ದಾನೆ ಮಲ್ತಿಜ್ಜ ಪಂದ್ ಅಣ್ಣಲ ಪಂಡೇರು. ಸೊ ಮುಲ್ಪನ ಒಂಜಿ ಎಲ್ಲಿಯ ವ್ಲಾಗ್ ಮಲ್ಪುಗ ಪಂದ್ ಮಿನಿ ವ್ಲಾಗ್ ಅಪ್ಪನ ಶುರು ಮಲ್ಪುಗ ಒಂಜಿ ವ್ಲಾಗ್ ಮುಲ್ಪ ಮಾತ ಆಂಡ್ ಅರೆಗ್ ಮಾತ ದೀದ ಆತಂಡ್ ಆಂಡಲ ಒಂಜಿ ನಮ್ಮ ಮಲ್ಪುಗ ಐತೆ ಪುಯ್ ಬಲೆ ಆರು ಚೆನ್ನ ಅವ್ರು ಆಯ್ ಚೆಲ್ಲಿ ಆಯ್ ಚೆಲ್ಲಿ. ನನ್ನ ಅಣ್ಣ ನನ್ನ ಉದ್ಯೋಗದ ಫ್ಯಾಮಿಲಿ ಮಾತಕ್ಕಳು ಕಸಿನ್ಸ್ ಮಕ್ಕಳು ಆಂಟಿ ಮಕ್ಕಳು ಅಣ್ಣ ಮಾಮಿನ ಮಕ್ಕ ಅಡ್ಡವನ್ನ ರೋಡ್ ನೋಗಿ ಚಿರಿಕಿಲ್ಲ. ಅಂಚ ಮುಕ್ಕಲ್ನ ಇತ್ತೆ ಕಪಲ್ಸ್ ಮಕ್ಕಳನ್ನ ಫೋಟೋ ಶೂಟ್ ಒಂದುಂಡು ಯಾನು ದಾಲ ಪ್ರಿಪೇರ್ ಆದ ಬತ್ ಇಜ್ಜಾಂಡು ಪಂಡ ಯೂಟ್ಯೂಬ್ ಚಾನಲ್ ಮಲ್ಪೋಡು ವ್ಲಾಗ್ ಮಲ್ಪೋಡು ಪಂಡ ದಾಲ ಪ್ರಿಪೇರ್ ಆದ ಇಜ್ಜಾಂಡು ಯಾನು. ಸೊ ಅಡಿ ಎತ್ತದು ಏನು ಇಂಕ್ಲು ಎತ್ತನಗನ ಚೂರು ಲೇಟ್ ಆತನು ಎತ್ತದಾಯ್ಬೇಕು ಅಣ್ಣ ಪಂಡೇರು ವ್ಲಾಗ್ ಮಲ್ತಿಜ್ಜನ ಕೇಂಡೀರು ಅಣ್ಣ ಆಯ್ಕೆ ಇಜ್ಜಿ ಮಲ್ತಿಜ್ಜಿ ಪಂಡೆ ಅಂಚಾರು ಪಂಡೇರು ಈ ಇಂಕಲ್ನ ಮಾತ ಮಲ್ಪೋಡತ್ತ ಅಂಚ ಮಸ್ತ್ ಸಪೋರ್ಟ್ ಮಲ್ತೇರು ಐಕ್ಗೋಸ್ಕರ ಅಕ್ಲೆಗೋಸ್ಕರ ಏನು ವ್ಲಾಗ್ ಮಲ್ತೀನಿ ಮಸ್ತ್ ಖುಷಿ ಆಣಿ ಇಂಚ ಸಪೋರ್ಟ್ ಇತ್ತನ ಎಂಕ್ಲೆಗ್ಲೊಂಜಿ ಇಂದು ಅಪ್ಪಂಡು ನನ್ನೆಲ್ಲ ವ್ಲಾಗ್ ಮಲ್ಪುಗಪ್ಪಂದು ಆರು ಬುಡ್ನೇ ಇಜ್ಜೇರು ಅಣ್ಣ ಮಲ್ಪು ವ್ಲಾಗ್ ಮಲ್ಪು ಕೂಡೊಂಜಿ ಕಸಿನ್ ಅಕ್ಕಲಿತ್ತೇರು ಸುಷ್ಮಕ್ಕ ಬಂದು ಆರ್ಲ ಮಸ್ತ್ ಪಂಡೇರು ಮಲ್ಪು ವ್ಲಾಗ್ ಮಲ್ಪು ಈ ಎಂಕಲ್ನ ಮತ್ತೆ ವ್ಲಾಗ್ ಮಲ್ಪೋಡತ್ತ ಪಂದು. ಸೊ ಏನು ವ್ಲಾಗ್ ಮಲ್ತೀನಿ ಅಂಚ ಅಲ್ಪ ಅಂಚ ಮಿನಿ ವ್ಲಾಗ್ ಮಲ್ತೀನಿ ಅಂಚ ಏರ್ ಮತ್ತೆ ಚಾನಲ್ ತೂಯರು ಬೇಗನೆ ಪೋದ್ವರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಂಚಾರು ಬೇಗನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚೆ ಲೈಕ್ ಶೇರ್ ಕಾಮೆಂಟ್ ಆ್ಯಂಡ್ ಶೇರ್ ಮನ್ಪ್ಲೆ.